ಐನ್ ಕೆಜಿ ಉಂಡು ಕಟ್ ಮಲ್ತು ತೂಕ ಎಂಚ ಕೆಂಪುಂಡ ಇಜ್ಜ ಪಂಡದು ಕೆಂಪುಂಡು. ವಾವ್ ಕಲರ್ ಸೂಪರ್ ಉಂಡು ತುಲೆ ಏತ್ ಕೆಂಪುಂಡು ತುಲೆ ಮಸ್ತ್ ಚೀಪ್ ಎತ್ತುಂಡು. ಚಂಕಾಯಿ ತಿಂದದ ಅಡಿಗೆ ಶೆಡ್ ನೀರು ಬಿಟ್ರೆ ಕೋರೆ ಉಂಡು. ಮೈರ ಪ್ಲೇನ್ ರಡ್ಡು ಪೇರಳೆ ಸಿಕ್ಕುಂಡು ರಡ್ಲ ಕಾಯತ ಆತು ಬುಲೆದು ಜಬಂಡ ಅದ ಉಂಡು. ಇಲ್ಲಿ ಒಂದು ಮೀನು ಗಪ್ಪಿದ ಕಿನ್ನಿ ಆನೆ ಎಂಕಲ ಮೂಲೆ ಎಂಕಲ ಕೈತಾಡ ಒಂದು ಶಾಪ್ ಉಂಡು ಅದ್ರ ಪಸ ಇದ್ದೀನಿ ನನ್ನ ತಮ್ಮ ಸೈತಂಡು ಬಕೊಂಜಿ ಒಂಜಿ ಆಣ್ ಮೀನು ಸೈತೀನಿ ಫಸ್ಟ್ ಬೊಕ್ಕ ಒಂದು ಮೀನು ಪ್ರೆಗ್ನೆಂಟ್ ಇತ್ತಂಡು ಆ ಬೊಕ್ಕ ಒಂಜಿ ವಾರಡ್ ಬೊಕ್ಕ ಕಿಂಜಿ ಬಂಡು 17 ಕಿಂಜಿ ಇತ್ತಂಡು ಐಟು ಸೈತು ದಿವಸ ಎಡ್ಮಂಡ ವರಂಬ ಕಿಂಜಿ ಉಂಡು ಸುಮಾರು ಮಲ್ಲೆ ಆತೈಸೆ ಸುಮಾರು 2 ತಿಂಗಳು ಮುಟ್ಟ ಆಂಡು ಐ ಕೊಂಜಿಸೆ ಗಿಡ ಪಾಡ್ದೆ ಒಂದು ಪಾಡ್ದಿನ ಪ್ಲಾಸ್ಟಿಕ್ದ ವೈಲ್ಡ್ ಗಪ್ಪಿಯ ಕೊಡಿನ ಒಂದು ತಲೆ ನೆಟ್ಟು ಮಲ್ಲ ಗಪ್ಪಿ ಸುಪ್ಪುನು ನೆಟ್ಟದ 2 ಪ್ರೆಗ್ನೆಂಟ್ ಉಂಡು ಯಾಪ ಕಿಂಜಿ ಬಡೊಂದು ಓಡಿಸಿ ನೆಕ್ಕು ಮುಲಣಿ ಒಂದು ಕೆಜೊಟ್ಟಿತ್ತಿನ ಬಸಂಬ ಇದ್ದೀನಿ ಅವು ಒಂತೆ ಅಂಡು ನನ್ನೆಲ್ಲ ಪಾಡು ಡೈಕ್ ನೆಟ್ಟು ಒಂಜಿ ಸೈತನೆ ಅನ್ಕೊಂಡ ತಿನ್ನಾಯ್ತ ಮರ್ದಿನೇ ಒಂಜಿ ಸೈತನೆ ಒಂದು ಎಂಕಲ ಪಂಡ ಎಂಕಲೆ ಗೊತ್ತುಪ್ಪು ನಂಕಲ ರಡ್ಡು ಮೀನು ಪಸದಿತ್ತೀರ ಅಗೋನ ಇಟ್ಟಿಸಿ ರಾಶಿ ಆತಂಡು ಅಂಚದ್ ನಮಕ್ ಕೊರ್ನಿ ಒಂದು ಎಂಕಲ್ ಪಸ ಇದ್ದಿತ್ತ ನಿಂಗಲ್ ತೂದುಪ್ಪಾರ ಫಸ್ಟ್ ವೀಡಿಯೋಡು ನಿಂಗೆ ಪಸ ಇದ್ದಿತ್ತ ಬಕ ಅವು ಫುಲ್ ಸೈತಂಡು ಸೆಕುಡೊಂತೆ ಪಸ ಇದ್ದೀನಿ ಪಂಡ ಕಂಟೈನರ್ ಫುಲ್ ಕಿನ್ನಾಂಡು ಇಂಚದು ಕುಡೊಂದು ಪಸ ಇದ್ದೀನಿ.
ಚೇಪುಳ ಪೂ ಅಂಚನೆ ಈ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ಪೆ ನಿಂಗೆ ಇಷ್ಟ ಅಂಡ ಲೈಕ್ ಮಲ್ಪೆ ಶೇರ್ ಮಲ್ಪೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪೆ ಥ್ಯಾಂಕ್ ಯು.